Hi guys, welcome back to my YouTube channel. ಮಾತ ಎಂಚೊಲ್ಲರು ಇತ್ತೆ ತುಲೆ ಯಾನ್ ಕಾಲೇಜ್ ಇರ್ದು ಬತ್ತಿನಾತ್ರೆ ಅಂಚೆ ದೂರ ಪೋಂದುಲ್ಲ ಪಂಡ ಇನ್ನೇನು ನಮ್ಮನ ಬರ್ತ್ಡೇ ಇಂಕ ಕೋಡೆ ಪಂಡ್ರೆಲ್ಲ ಪಿಜ್ಜಿ ಬುಕ್ಕ ದಾದ ಪ್ಲಾನ್ ಪಂಡದು ಗೊತ್ತಿಚ್ಚಿ ಇತ್ತೆ ದಾದ ಗಿಫ್ಟ್ ಕೊರ್ಪುಣೆ ನಿಂಕ ಅದು ಗೊತ್ತಿ ಅಂಚ ಇತ್ತೇನೆ ಡ್ರೆಸ್ ದಂಚಿ ಪೋಂದುಲ್ಲ ಎಡ್ಡು ಡ್ರೆಸ್ ಇತ್ತು ಡ್ರೆಸ್ ಇಚ್ಚಂಡ ಬೇತೆ ಇತ್ತ ಅಂಚ ತುಲೆ ಸಿಸಿದ ಐಟಲ್ಲ ಅಲ್ತಿರ್ದೆ ನಡ್ತಂದು ಪೋಂದುಲ್ಲ ತೂಕ ನಮ್ಮ ದಾದ ಕೊರ್ಪುಂಡು ಡ್ರೆಸ್ ತಲುಪಲ್ಲ ಡ್ರೆಸ್ ತಲುಪಲ್ಲ ಇದು ಮಸ್ತ್ ಬರಲು ಡ್ರೆಸ್ ಡ್ರೆಸ್ ತಗೊಂದಿಲ್ಲ ಅವರಿಗೆ ಹೂ ಕಲರ್ ಬತ್ತಿಂದಂಗೆ ತೋರಿಸಿ ಡಾರ್ಕ್ ದಾಲ ಬತ್ತಿಚ್ಚಿ ಲೈಟ್ ಕಲರೇ ಅವು ಲೈಟ್ ಕಲರ್ ತಗೊಂದಿಲ್ಲ ಅವರಿಗೆ ಚೂಡಿದಾರ್ ಇಷ್ಟ ಅಂಚದವೇನು ಗಾಯ್ಸ್ ತುಲೆಂದೆತ್ತ ತುಲ ತುಷ್ ಭಾವ್ಯಾ colour LED colour ಎಡ್ಡೆ ಪ್ಯಾಟರ್ನ್ ತುಲೆ ಪೂರ ಎಡ್ಡೆ ಒಂದು ಪ್ಯಾಕ್ ಮಂತ ತುಲೆ ಡ್ರೆಸ್ ಡ್ರೆಸ್ ತೆತ್ತದಾಂಡ್ ಅಂಚಿನ ಅಕ್ಕ ಡ್ರೆಸ್ ತೆತ್ತಲ್ಲ ಯಾನ್ ಸಾರಿ ತೆತ್ತೆ ಸಾರಿದಲ್ಪ ನಿಕ್ಲೆಗ್ ಲಾಗ್ ಮನ್ಪೆರೆ ಆಯ್ಚೆ ಅಣ್ಣ ಸಾರಿ ಪ್ರೀತಿ ಬಿಸಿತ್ತೆ ಅಂಚಾದ ನಿಕ್ಲೆಗ್ ಬುಕ್ಕ ತೋಚ್ಪವ ಬುಕ್ಕ ಜನ ನೆಕ್ಸ್ಟ್ ಹಾಕ್ಬಿಟ್ಟು ತೋಚ್ಪವ ಇತ್ತೆ ನಮ್ಮ ಇತ್ತೆ ಪೋಂದಿಲ್ಲ ಇನ್ನು ಬೇಗ ತಿಕ್ಕೊಂಡು ಗಿಫ್ಟ್ ಈಚ ನಮ್ಮ ಇಡೀ ಊರು ಕುಡ್ಲ ಸುತ್ತುವ ಇನ್ನು ಬೇಗ ಅಂಡೆ ಮಸ್ತ್ ದೊಂಬುಲುಂಡು ತಂಚಿ ಪೋಂದಿಲ್ಲ ಈತ ನಮಕ್ ಬಡ ಉಂಡು ಅಕ್ಕಗಲಂಚೇನೆ ಬೇಲೆ ಬತ್ತ ಬತ್ತನಾತ್ರ ತಂಚಾದ ಇತ್ತೆ ನಮ್ಮ ದಾದ ತಿಂಡ್ರಣ್ಣ ಅಂದು ತೋಂದು ಪೋಂದಲ್ಲ ಇತ್ತೆ ದುಂಬು ದುಂಬು ಪೋಕ ದಾದ ಉಂಡು ತೂಕ ತಿಂಡ್ರೆ ಮತ್ತೆ ನಮ್ಮ ಕೋಲ್ಕತ್ತಾ ಫೇಮಸ್ ಕಾಟಿ ರೋಲ್ಗೆ ಬತ್ತ ಮುರಣಿದು ಕೊಬ್ಬರಡು ನೆನ್ನೆ ಅನ್ಸದು ಇನ್ನಿ ಬತ್ತ ಅಂತೆ ನಮ್ಮ ಇತ್ತಾದವ್ರು ಬಂತ egg with chicken roll order ಮಂತ ತೂಕ ಇಂಚೋಡು ಬಟ್ಟದೆ ಬಡ ಉಂಟು ನಲ್ಲ ಬೈಚಿ ಅಂಚೆನಿಂದ ರೋಡ್ ಸೈಡ್ ತುಲೆ ಸಿಟಿ ಸೆಂಟರ್ದ ಕರೆಕ್ಟ್ ಎದುರೇ ಉಂಟು ಇದು ನಮ್ಮ ಕುಲೊಂದು ಕಾತೊಂದಿಲ್ಲ ಯಾಪ ಬಂತು ಬಡ ಜೋರು ಚಳಿ ಇದು ಕೊಡ್ತಾನೆ ಇಲ್ಲ ಇಟ್ಟುವ ಚಾಪರದು ಇತ್ತೆ ಮುಲೆಲ್ಲ ತಂಚಾದು ಚಿಕನ್ ರೋಲ್ಸ್ ಬರ್ತದೆ ತಿನ್ಕಣಮ್ಮ ಫಸ್ಟಿಗೆ ಚಿಕನ್ ರೋಲ್ಸ್ ತಿನ್ಕ ಮಸ್ತ್ ಉಂಟು ಟೇಸ್ಟ್ ಆದುಂಟು ಅದು ಬಣ್ಣ ಉಂಟು ಗಾಯ್ಸ್ ತಿಂದು ಫೈನಲಿ ಬಡಲ ಉಂಟು ಅಂಚೆ ನಾವು ದಾಲ ಜಾಸ್ತಿ ತಿಂದ್ರೆ ಆಪುಜು ಎಂಕ್ ಒಂಜಿ ತಿನ್ನಗನೆ ತಿಂದ್ರೇನೆ ಆಯ್ಜಿ ಅವು ತಿನ್ನಗಡಿತ ಬಿಟ್ಟಿನಿ ಎಂಕ್ ಒಂಥರ ಬಂಜಿ ಫುಲ್ ಆಂಡ್ ಮಾತ್ರ ಮಸ್ತ್ ಎಡ್ಡೆ ಇತ್ತು ಮಸ್ತ್ ಜನ ಎಲ್ಲ ಬರೋದಿತ್ತೇವೆ ನಿಕ್ಕೆಲ್ಲ ನೆಕ್ಸ್ಟ್ ಟೈಮ್ ಇಂಚಿ ಬರ್ತಾರೆ ಟೇಸ್ಟ್ ಬಂದ್ಲಿ ಎಡ್ಡೆ ಉಂಟು ಈತ ನಮ್ಮ ಈತ ಪೋಂದಿಲ್ಲ ನಮ್ಮಪ್ಪ ಕೆಬ್ಬಿ ತೊಟ್ಟು ಕೆಬ್ಬಿ ತಡೆ ಬತ್ತ ತೂಕ ಒಬ್ಬರು ಶಾಪ್ ಒಂದು ಶಾಪ್ ಉಂಟು ಅಂಚನೆ ಅಂಚನೆ ಓಲ್ ಪೋಲ್ನ ಕೆಬಿತದೊಂಜಿ ಮರ್ಲುಂಡು ತೂಪುನು ಅಂಚೆ ಪಕ್ಕಡ ತೂಪುನು ಜಸ್ಟ್ ಸ್ಟಾನ ಮಾತ್ರ ತೆಪ್ಪುನೆ ಸರಿ ಮುಳ್ಳುಂಡು ನಾನು ಇಂಕ ಅವಳು ಇಷ್ಟ ಆಯ್ತು ಅದು ಪಕ್ಕಡ ತೀರ ಇದ್ದೀನಿ ಪೋಂದಿಲ್ಲ ತೂದಾಡ್ ಆ ತಲೆ ಎಡ್ಡಿಚ್ಚು ಏಕೆಂದಕ್ಕಲ್ದೇ ಇದ್ದ ಮುಲ್ತು ಬಿದ್ದಾಡ್ನೆ ಇತ್ತ ನಮ್ಮ ಪೋಂದಿಲ್ಲ ಗಾಡಿಡ್ ಅದು ಬುಕ್ಕಣಿಗ್ಲೇ ತಿಕ್ಕುವ ಚೂರು ಇಲ್ಲಾಗ ಬತ್ತ ಇತ್ತೆತ್ತನೆ ಇತ್ತ ಅಮ್ಮಗ ಸಾರಿ ಕೊರ್ಕ ಅಮ್ಮ ಎಂಚು ಮಾಡ್ಬಿಡ್ತು ಅಮ್ಮ ಇತ್ತು ಒಳ್ಳೆರ್ದು ಓಡ್ ಫಸ್ಟ್ ತೋರೆ ಪೋಡ್ಮೆ ತುಲೆ ಅಮ್ಮಲ್ಲೇರು ಅಮ್ಮಲ್ಲಿ ತಿಂದು ಬರ್ಪೆ ಒಂದೇ ಮೂಲೆಯಲ್ಲಿರು ಬೇರೆ ಬರ್ತಾರೆ ಅಂಚ ದಿಂಬೇರಿಗಿತ್ತು ಸರ್ಪ್ರೈಸ್ ಕೊರ್ಪೆ ತುಲೆ ತುಲೆ ಗಿಫ್ಟ್ ಕೊರಂದಿಲ್ಲ ಎಂದೆಣ್ಣ ಅಕ್ಕನ ಡ್ರೆಸ್ ಅಂಚ ಕೊರಂದಿಲ್ಲ ಇಷ್ಟ ಇಷ್ಟ ಇತ್ತೆ ಎಣ್ಣೆ ಗಿಫ್ಟ್ ಕೊರೋದಿಲ್ಲ ಎಣ್ಣೆ ಗಿಫ್ಟ್ ಇಷ್ಟ ಆಪುಂಡ ಗೊತ್ತಿಜ್ಜಿ ಉಂತಲೆ ಯಾನ್ ಅಮ್ಮಗ್ ಸಾರಿ ಗಿಫ್ಟ್ ಕೊರ್ನೆ ತೂಲೆ. ಅಮ್ಮ ಕೊಟ್ಟೊಂದೆ, ಅಮ್ಮಗ್ ಬಾರಿ ಇಷ್ಟ ಅಂದೆ ಸಾರಿ. ಅಂಚೆ ನಿಕಲ ತೂಲೆ ಎಂಚುಂಡೆ ಗಿಫ್ಟ್ ಅಂದೆ. ಎಂಕ್ ಆತು ಸಾರಿಗು ದೆಪ್ಪರೆ ಗೊತ್ತಿಜ್ಜ. ಫಸ್ಟ್ ಟೈಮ್ ಸಾರಿ ದೆಪ್ಪರೆ ಪೋಯಿನೆ. ಎಂಕ್ ಗೊತ್ತಾವದಿಜ್ಜಾಂಡ್. ಅರೆಗ್ ಬುಕ್ಕ ಡಾರ್ಕ್ ಕಲರ್ ಪೂರ ಇಷ್ಟ ಇಜ್ಜಿ. ಗಿಫ್ಟ್ ಪೂರ ಕೊರ್ದಾಂಡ್. ಅಂಚನೆ ಅಮ್ಮಗ್ ಬಾರಿ ಖುಷಿ ಆಂಡ್, ಇಷ್ಟಲ ಆಂಡಿಗೆ ರಡ್ಡ್ ಜನತಲ ಗಿಫ್ಟ್ ಲ. ಮೆಗ್ ದಿನಕ್ಲ ಗೊತ್ತಿಜ್ಜಿ ದಾದ ಗಿಫ್ಟ್. ಅಕ್ಲು ಪೂರ ಗಿಫ್ಟ್ ಕಣಯರ ಸುರತ್ಕಲ್ಗೆ ಪೋತೀರಿಗೆ. ಅಕ್ಲ ಗಿಫ್ಟ್ ಪೂರ ಎಲ್ಲ ಸೆಲೆಬ್ರೇಷನ್ ಇನಿ ಮನ್ಪುಚ, ಸಂಡೆ ಮನ್ಪುದ. ಪಂಡಿತ ರಜೆ ಪೂರ ಇಜ್ಜದ, ಪೂರ ಬೇಲೆ ಕಾಲೇಜ್ ಪೂರ ಉಂಡು. ಅಂಚೆ ಸಂಡೆ ಸೆಲೆಬ್ರೇಷನ್ ಮನ್ಪು. ಅಂಚೆನೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆಂಡ please subscribe, like, share, play. Bye.